ಮಾತೆರೆಗ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡು ಎತ್ಕೊನೊಂದುಲ್ಲೆ ಇನಿ ಮುಲ್ಪಯನು ಲತ್ತನೆ ಪಲ್ಯ ಮಲ್ತೊಂದುಲ್ಲೆ ಕಡೆ ಮುಟ ಸ್ಕಿಪ್ ಮಲ್ಪನೆ ತೂಲೆ ಅಂಚನೆ ತೂದು ಪೋಡ್ಚಿ ಒರಿಯ ಗಂಡಲ ಶೇರ್ ಮಲ್ಪರೆ ಮರಪೊಡ್ಚಿ ಇತ ಮುಲ್ಪ ಲತ್ತನೆ ಪಲ್ಯ ಮಲ್ಪರೆಗ್ಯಾನ 1 kg ದಾತು ಮುಲ್ಪ ಲತ್ತನೆ ದೆತೊಂದೆ ಉನೇನ್ ಪೂರ ಕೆಲವು ಹಾಳಿ ಪುಣ್ಣಿಟ್ಟು ಪುರಿ ಪುರ ಇಪ್ಪುಂಡು ಅಂಚೆ ಉನೇನ್ ಪೂರ ದೆತ್ತದು ತೂದು ನಮ್ಮ ಸೈಡ್ ಪೂರ ದೆತ್ತದು ಉನೇನುಂತೆ ಉದ್ದನೆ ಮೂರ್ದು ರೆಡಿ ಮಲ್ತದು ದೀವನ್ಗ ಮುಲ್ಪ ಯಾನು ಮುಂಚಿ ಪೊಲ್ತು ಪಾಡ್ದು ಲತ್ತನೆ ಪಲ್ಯ ಮಲ್ತೊಂದುಲ್ಲೆ ಮಸ್ತ್ ರುಚಿ ಆಪುಂಡು ಇದು ಲತ್ತನೆ 3 ದಾಣು ನೆನ್ ಶೋಕು ಲುಂಬುದು ಪೂರ ರೆಡಿ ದೀಕ ಅಂಚನೆ ಒಂಜಿ ಬಾಣಲಿಗೆ ಯಾನು ತಾರದೆಣ್ಣೆ ಪಾಡೊಂದುಲ್ಲೆ ಒಂಜಿ 3 ಚಮಚದಾತು ಐಕ್ ಬೆಳ್ಳುಳ್ಳಿ ಗುದ್ದುದು ಪಾಡ್ಯ ಒಂಜಿ 5 ನರಿಯಾವು ಅಂಚನೆ ಉರ್ದ ಬೇಳೆ ಚೂರು ದಾಸೆಮಿ ಚೂರು ಒಂಜಿ ಎಲ್ಯ ಚಮಚಡು ಒಂಜಿ ಚಮಚಾವು ಬೊಕ್ಕ ಹಿಂಗದ ಪೊಡಿ ಪಾಡೊಂದುಲ್ಲೆ ಉನೇನ್ ಪಾತ ಆಯ್ ಬೊಕ್ಕ ನಮ್ಮ ಮುಲ್ಪ ಕೆಂಪು ಮುಂಚಿ ಒಂಜಿ 10 ಕೆಂಪು ಮುಂಚಿ ತುಂಡು ಮಲ್ತು ಪಾಡ್ಯೆ ಒಂತೆ ಬೇರ್ ಸೊಪ್ಪು ಪಾಡ್ಯ ನಿಕ್ ಕೆಂಪು ಮುಂಚಿ ಒಂತೆ ಜಾಸ್ತಿ ಬೊಡಾಪುಂಡು ಅಂಚ ಅದೊಂಜಿ 10 ಕೆಂಪು ಮುಂಚಿನ ಇಂಚ ತುಂಡು ಮಲ್ತು ಒಗ್ಗರಣೆಗೆ ಪಾಡುಡು ಒಂದೊಂದು ಪೊತ್ತುದು ಹಾಕಿನ ನಮ್ಮ ಒಂಜಿ ನೀರುಳ್ಳಿನ ಸಣ್ಣ ಮುರಿದು ಮುಲ್ಪ ಪಾಡುಂದುಲ್ಲೆ ಉನೆಲ್ಲ ಆ ಒಗ್ಗರಣೆ ದೊಟ್ಟು ಶೋಕು ಪೊತ್ಪುಗ ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಇಡದಿಲ್ಲೆ ಹೈ ಫ್ಲೇಮ್ ಬೊಡ್ಚಿ ಅವು ಮುಂಚಿ ಕರಂಚರಿಗೆ ಬಲ್ಲಿ ಮೂಲು ಚಿಟಿಕೆ ದಾತು ಮಂಜಲ್ದ ಪುಡಿ ಒಂಜಿ ಟೊಮೆಟೊಲ್ಲ ಮೂರ್ದು ಪಾಡ್ಯ ಅವೆಲ್ಲ ಒಟ್ಟು ಆ ಒಗ್ಗರಣೆ ದೊಟ್ಟಿಗೂ ಬೆರವುಗ ನಮ್ಮ ಅವೆಡ್ ಬೊಕ್ಕ ಒಂಜಿ ಚಮಚದಾತು ಪುಳಿತ ನೀರು ಮುಲ್ಪ ಪಾಡ್ಯ ಉಪ್ಪು ನಿಕಲಾನುಸಾರ ನಿಕುಲು ಪಾಡೊನ್ಲೆ ಯಾನೊಂಜಿ 1 ಚಮಚ ಆತು ಉಪ್ಪು ಪಾಡ್ಯ ಉನ್ನೆಲ್ಲ ನಮ್ಮ ನೆತ್ತೊಟ್ಟಿಗೆ ಶೋಕು ಬೆರವನ್ಗ ಒಂದು ಮಾತ ಬೆರದ ಹಾಕಿನ ನಮ್ಮ ಲುಂಬುದು ರೆಡಿ ದೀತಿನ ಲತ್ತನೆನ ನೆಕ್ ಪಾಡ್ಗ ಒಂದು ಊರ್ದನೆ ಲತ್ತನೆ ಇಂಚವರ ಖಂಡಿತ ನಿಗುಲು ಪಲ್ಯ ಮಲ್ಪಲೆ ಮಸ್ತ್ ಶೋಕ್ ಆಪುಂಡು ಇದು ಈ ಲತ್ತನೇನು ನಮ್ಮ ಬೆರವಾಗ ಮುಲು 1 kg ದಾತಿಗೆ ಅನ್ನು 10 ಕೆಂಪು ಮುಂಚಿ ದೆತ್ತೊಂದೆ ನಿಗುಲು ಕಮ್ಮಿ ಮಲ್ತೊಂದುಲ್ಲಾಡ ಕಮ್ಮಿ ಕೆಂಪು ಮುಂಚಿ ಪಾಡೊನೊಲಿ ನಿಗ ಕಾಯಿ ಮುಂಚಿ ಅವಡು ಓಲ ಪಾಡ್ದಜಿ ಒಂದೇ ಯಾವುಂಡು ಇದು నేను ಬೆರದ ನಮ್ಮ ಮುಚ್ಚಲ ಮುಚ್ಚಿದ ಬೇಯರೆಗ ಬುಡ್ಕ ಲತ್ತನೆ ಬೇಗ ಬೇಯ್ಪುಂಡ್ಲ ಇದು ತುಲೆ ಒಂಜಿ 11 ನಿಮಿಷ ಹಾಕಿನ ಒಂದು ಬೇಯ್ತಂಡ ಅಂದು ತುಯ್ಯ ಒಂದು ಶೋಕು ಬೇಯ್ದಣ್ಲ ಬೊಕ ತರಕಾರಿನ ಜಾಸ್ತಿ ಬೇಯ್ಪಂಡಲ ಎಡ್ಡೆ ಆಪುಜಂತ 3/4 ಅಂಶ ಮಾತ್ರ ಬೇಯ್ಪವಡು ಈತ ನೆಕ್ಕೆ ಅಂತ ತಾರೈ ಪಾಡಿಯ ಒಂಜಿ ಪುಂಡಿದಾತು ಕೈ ಪುಂಡಿ ಅವೆಲ್ಲ ನೆತ್ತೊಟ್ಟು ಶೋಕು ಬೆರದು ನಮ್ಮ ಮುಚ್ಚಲು ಮುಚ್ಚಿದ ಒಂಜಿ 2 ನಿಮಿಷ ಅಂಚನೆ ಬುಡ್ಕ ನಿಗಲೇ ಎನ್ನ ವಿಡಿಯೋ ಎಂಚಾವೊಂದುಂಡು ಖಂಡಿತ ಕಮೆಂಟ್ ಮೂಲಕ ಪನ್ಯರೆ ಮರಪೊಡ್ಚಿ ಇದೊಂದು 2 ನಿಮಿಷ ಹಾಕಿನ ಗ್ಯಾಸನ್ನು ಬಂದ್ ಮಲ್ಪುಗ ಅಂಚನೆ ನಿಗಲೇ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪರೆಗ್ಲ ಮರಪೊಡ್ಚಿ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿ ಜಂಡ ಸಬ್ಸ್ಕ್ರೈಬ್ ಮಲ್ತು ಬರೀ ಟಿಪ್ಪುನ ಬೆಲ್ ಬಟನ್ ಆಲ್ ಬಂದು ಪ್ರೆಸ್ ಮಲ್ತಂಡ ಒವ್ವೇ ವಿಡಿಯೋ ಪಾಂಡಲ ನಿಗಲೇ ನೋಟಿಫಿಕೇಶನ್ ತಿಕ್ಕೊಂಡು ಇದು ತುಲೆ ರುಚಿ ಆಯ್ನ ಲತ್ತನೆ ಪಲ್ಯ ರೆಡಿ ಆ್ಯಂಡ್ ನಿಕ್ಲೆ ಖಂಡಿತ ಇಷ್ಟ ಆದಿಪ್ಪೊಂದು ಎನ್ನುವೆ ಅಂಚನೆ ಶೇರ್ ಮಲ್ಪರೆಲ ಮರಪೊಡ್ಚಿ ಸೊಲ್ಮೆಲು